ಬಟ್ ದಿಸ್ ಚಾನಲ್ ಎಂಚವಲ್ಲರು ಮಾತೆಲ್ಲ ಹುಷಾರುಲ್ಲಾರು ಬಂದೇನೊಂದುಲ್ಲೆ ಸಂಡೇ ವ್ಲಾಗ್ ಬಂತೊಂದುಲ್ಲೆ ಸಂಡೇ ವ್ಲಾಗ್ದ ಸ್ಪೆಷಲ್ ಇಂಚಿನ ಪಂಡ ಇನಿ ತಿಂಡಿಗೆ ದೋಸೆ ಮಂತಿತ್ತೆ ಸೊ ಇಲ್ಲಡೊಂಜಿ ಬಿನ್ನೇರು ಒಯ್ದೇರು ಸೊ ಅಂಚದು ಬಿನ್ನೇರು ಇರಂದು ಬೊಕ್ಕ ತೋಚ್ಪಾವೆ ನಿಕ್ಲಿಗೆ ಸೊ ಬಿನ್ನೇರು ಒಯ್ದೇರ ಹಾಕ್ಲಿಕ್ಕೋಸ್ಕರ ಒಂಚೂರು ಔಟಿಂಗ್ ಪೋದು ಬರ್ಕ ತಿರ್ಗಾದು ಬರ್ಕ ಪಂದ್ ಅರೆಗೆ ಹೊರಗೆ ಒಡೆಗ್ಲ ಫಾರೆಸ್ಟ್ ಇಜ್ಜಿ ಆಂಡಲ ಒಂಜಿ ಬತ್ತಿನ ನಮ್ಮ ತಿರ್ಗ ಹೊಡತ ಉಡುಪಿ ಮಾತ ಪ್ಲೇಸಸ್ ತೋಚ್ಪಾವಡೊಂದುಲ್ಲೆ ಸೊ ಬಟ್ ಪೂರಲ ಅಪ್ಪಾರೆ ಅಪ್ಪುಜಿ ಕೃಷ್ಣ ಮಠ ಪೋಡು ನಿಂಗೆ ಎಪ್ಪಲ ರಶ್ ಇಪ್ಪು ಕೃಷ್ಣ ಮಠ ಸೊ ಅಂಚದು ಮಲ್ಪೆ ಬೀಚ್ ಅಂಚ ಇಂಚ ಓಲಂಡಲ ಸಿಂಪಲ್ ಒಂಜಿ ಪ್ಲೇಸ್ ತೂದು ವರ್ಕ ಮಾಲ್ ಗೀಲ್ ಬಂದು ಸೊ ಪಿದಾಡಿಯ ಹಾರ್ಲ ಬಿನ್ನೇರ್ಲ ಬೈಕ್ಡ್ ಪೋತೇರು ಸೊ ಯಾನಿತ್ತ ನಡ್ತುಂಪು ಒಂದಿಲ್ಲೆ ಫ್ರೆಂಡ್ಸ್ ತುಲೆ ನಾನು ಎಲ್ಲರಲ್ಲೇ ಸೊಂಪು ಉಪ್ಪು ಚೇರು ನೀನು ಮಲ್ಪ ಬೈಕ್ ಒಂಜಿ ಇಪ್ಪುನೆ ಆಯ್ತು ತ್ರಿಬಲ್ ರೈಡಿಂಗ್ ಪೋರ ಅಪ್ಪು ಜಾರ್ನ ಬೈಕ್ ಅಂತ ಸರಿ ಇಜ್ಜಿ ಸೊ ಅಂಚದ್ದು ಸೊ ಬೊಕ್ಕ ಇತ್ತೆ ಮಾಮಿ ಮರೊಂದು ಪಿರಡ್ದು ಆರು ಬರ್ಪೂಜೇರು ನಮ್ಮನೊಟ್ಟಿಗೂ ಅಂಡ್ ಆರು ಗ್ರೂಪ್ ಪೋಪ್ನಾರು ಸೊ ಅಂಚದು ಎನ್ನೊಟ್ಟಿಗೂ ನೀರಿ ಮುಟ್ಟು ಒಳ್ಳೇರು ಸೊ ಅಂಚದ್ದು ಇತ್ತೆ ಪಿದಾಡ್ನ್ಯ ಬೊಕ್ಕ ನೆನಕ್ಲಿ ವ್ಲಾಗನ್ನು ಕಂಟಿನ್ಯೂ ಮಲ್ಪುವೆ ಇನ್ನು ಪೂರ ಇಂಥ ಡೇಟ್ಗೆ ನಮ್ಮ ಎಂಜಾಯ್ ಮಲ್ಪುವ ಪೂರ ನನಗೆ ನೋಟಕ್ಕೆ ಶೇರ್ ಮಲ್ಪುವ ವೀಡಿಯೋ ಇನ್ನು ಮುಟ್ಟ ತೂಲೆ ಸೊ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲಿ ಅಂಜನಿಗೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಓಕೆನಾ ಬೊಕ್ಕ ತಿಕ್ಕುವ ಬಾಯ್ ಬಸ್ ಸ್ಟ್ಯಾಂಡ್ ಬತ್ತ ಕಥ ಒಂದುಲ್ಲೆ ಬಸ್ಸಕ್ಕೆ ಅಕುಲ ಉಲ್ ಮಿತ್ತರ್ವೇರಿ ಆ ಮುಲ್ತುರ್ದು ಮಿತ್ತರ್ವೆ ಸುಸ್ತಾನೆ ಬೊಂಬುಡ ಆಕ ಜಪಾನಾಕ ತೊಂಬರ್ರೆದು ಸೊ ವಾಯ್ ಬೊಕ್ಕ ನಮ್ಮ ಪೋಯಿನ ಉಡುಪಿಡು ಮಾಲ್ ಉಂಡು ಒಂಜಿ ಮಲ್ಲ ಓಲ್ ಪಂಡ ಒಂದು ಲೊಕೇಟೆಡ್ ಬತ್ತದು ನಮ್ಮ ಇತ್ತೆ ಪೋಯಿ ಬೊಕ್ಕ ಉಡುಪಿಡು ಕಲ್ಸಂಗಡ್ ಜತ್ತಂಡ ಎದುರುಡೆ ತೋಜುಂಡು ಮಾಲ್ ಮೋಸ್ಟ್ಲಿ ಟೈಮ್ ಸ್ಕ್ವೇರ್ ಅಂದೇನು ಐತೆ ಪುದರಿಂಕ್ ಫಸ್ಟ್ ಕರೆಕ್ಟ್ ಕ್ಲಿಯರ್ ಗೊತ್ತಿಜಿ ಸೊ ಯಾಂಬಕೋ ಬಂದು ಮಿಸ್ಟೇಕ್ ಆರ್ ಬಲ್ಲಿ ಸೊ ಅದಕ್ಕೋಸ್ಕರ ಬೊಕ್ಕ ಆಯ್ತ ಅಪಾರ್ಟ್ಮೆಂಟದ ಪೂರ ಇಡೀ ವ್ಯೂಸ್ ಮತ್ತು ಪಾರ್ತಿತ್ತಿರವೆಂತೂ ಒಂದು ಗೈಸ್ ನಮ್ಮ ಇತ್ತೆ ಕಲ್ಸಂಗದ ಮಾಲ್ ಉಂಟಿಲ್ಲ ಸೊ ಗೊಬ್ಬನ ಅಲ್ಪ ಹೋಗಿಲ್ಲ ಗೊಬ್ಬನಲ್ಲಿ ಸ್ಪೆಷಲ್ ಇದೆಲ್ಲ ವಿಸಿಟ್ ಮಾಡ್ತಾರೆ ಉಡುಪಿದು ಕಲ್ಸಂಗಡ್ ಮಾಲ್ ಉಂಟು ಅಲ್ಲ ಮಾಲ್ ಇನ್ನು ಸಂಡೇ ಆಟಲ್ಲಿ ಏರ್ಲ ಜನ ಸೊ ವಾಯ್ ಬೊಕ್ಕ ನಮ್ಮ ಗೇಮ್ಸ್ ತಡೆಗೆ ಪೋಯ ಒಂದು 4 ಫ್ಲೋರ್ ಇಪ್ಪುನ ಬೊಕ್ಕ ಪೂರ ಸೆಕೆಂಡ್ ಫ್ಲೋರ್ ಫಸ್ಟ್ ಫ್ಲೋರ್ ಅಂಚನೆ ಥರ್ಡ್ ಫ್ಲೋರ್ ಪೂರ ಇಂಚನೆ ಕುಂಟದ ಅಂಗಡಿ ಅಂಚನೆ ಬೇತೆ ಬೇತೆ ಪ್ಲಾನ್ಸ್ ದಾವಡ್ ಅಥವಾ ಸ್ಯಾಂಡಲ್ದ ಇಂಚ ಬೇತೆ ಬೇತೆ ನಮ್ಮನದ ಮಾಲ್ಡ್ ಮಾಮೂಲಿ ಅದೇನು ಇಪ್ಪುಂಡು ಸೊ ಮೇಕಪ್ದ ಐಟಮ್ ಅಂಚಿನ ಪೂರ ಶಾಪ್ ಇಪ್ಪುನ ಅವೆನ್ ಬುಡ್ಡಿಯಡ ಬೊಕ್ಕ ಇಂಕ್ಲಿಗೆ 4th ಫ್ಲೋರ್ಡ್ ಗೊಬ್ಬರ ಮತ್ತು ಎಡ್ಡೆಡ್ಡದ ತಿಕ್ಕೊಂಡು ಸೊ ಒಂದೇನು ಮತ್ತು ಗೊಬ್ಬರ ನಮಕ್ ಬರ್ಪುಜಿ ಸೊ ಐಕದ್ ನಮ್ಮ ಜಸ್ಟ್ ಎಂಚ ಗುಬ್ಬುನೋ ಬಂದು ಒಂದುಲ್ಲ ಪೂರ ಜನಲ್ಲ ಸೊ ನೆಟ್ ಎಕ್ಸ್ಪ್ಲೇನ್ ಮಲ್ತೊಂದುಲ್ಲ ಅವು ಮೂವಿ ಐಟ್ ಕುತೊಂಡ ಮೂವಿದ ರಿವ್ಯೂ ಮತ್ತು ತೂವರೆ ಹಾಕೊಂಡು ಸೊ ಮೂವಿದ ಎಂಚ ಆ್ಯಕ್ಷನ್ ಸೀನ್ಸ್ ಪೂರ ಬರ್ಪುಂಡು ಅಂಚನೆ ನಮ್ಮ ರಿಯಾಕ್ಟ್ ಮಲ್ಪೋದು ಆ್ಯಪಂಡ ಮೊರಣೆ ಬರ್ನಾಗಲ್ಯಾನು ತೂದಿತ್ತೆ ಮಾಲ್ಡ್ ಒಂದು 2ನೇ ಸರಿ ಬರ್ಪುನ ಮಾಲ್ಗೆ ಆನೆ ನಿಕ್ಲೆಗ್ ಇಂಚನೆ ನಾನು ವೀಡಿಯೋ ಪೂರ ಮಂತಿತ್ತೆ ಸೊ ಬಟ್ ಏನು ಅನ್ಪಂಡ ಅವು ವೀಡಿಯೋ ಪೂರ ಡಿಲೀಟ್ ಆಗಿ ಪೋತುಂಡು ಸೊ ಕಿನ್ನೆ ಜೋಕ್ಲೆಗ್ ಪೂರ ಬೆಸ್ಟ್ ಪ್ಲೇಸ್ ಅಂತ ಪನೋಲಿ ಯಾಕಂಡ 4 ಫ್ಲೋರ್ ಮಾಲ್ಡ್ ಇಪ್ಪುನೊಂದು ಸೊ ವೀಕೆಂಡ್ ಆನಾಗ ಜೋಕ್ಲೆನ್ ಪೂರಲ್ಲಿ ಸಹ ಬತ್ತಂಡ ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂಡು ಹಾಕ್ಲಿಲ್ಲ ಒಂದು ಫ್ರೀ ಮೈಂಡ್ ಆಪುನು ಮಸ್ತ್ ಜೋಕ್ಲೆಗೆ ಬೋರ್ಡ್ ಐನ ಪೂರ ಗೇಮ್ಸ್ ನೆಟ್ ಇಪ್ಪುನು ಮಲ್ಲಕ್ಲೆಡ್ ನಿಕಲಲ ಪ್ಲೇಸ್ ಈ ಕಾರ್ಲ ಸೈಡ್ ಅಂಚನೆ ಉಡುಪಿಗೆ ಮುಟ್ಟಾದಿತ್ತು ನನಗೆಲ್ಲ ಇಲ್ಲಿ ಮತ್ತು ಸೊ ವಾರ ವಿಸಿಟ್ ಮಲ್ಪಲೆ ಜೋಕ್ಲೆ ಮತ್ತು ಎಂಟರ್ಟೈನ್ಮೆಂಟ್ ತಿಕ್ಕೊಂಡು ಬೊಕ್ಕ ಈ ಮಲ ಮಾಲ್ಗೆ ನಿಗಲಡ ದುಡ್ಡು ಉಂಡು ನಿಗಲ್ ಪೋಪರಂದು ಅಂಚೆ ಇಬ್ಬರು ಏನು ನೋಡ್ಚಿ ₹1 ಇಪ್ಪಂದು ಈ ಮಾಲ್ಗೆ ದುಲ್ಲ ನಮ್ಮ ಪೋತ ಅಂಚನೆ ₹1 ಖರ್ಚು ಹಾಪುದು ನಿಕ್ಲೆ ಬೋರ್ಡೈನ ನಿಕಲ್ಗೆ ಎತ್ತಂದ ಖರ್ಚು ಹಾಪುಡು ಅಣ್ಣದಾದೆಲ್ಲ ಪೇಮೆಂಟ್ ಮಲ್ಪೆ ನಮ್ಮ ಡಿಮಾರ್ಟ್ ಪೋಯ್ದ ಅಂಡ ವೀಡಿಯೋ ಮಲ್ಪರ ಶಾಪಿಂಗ್ ಬೈ ಸೊ ಇದೀಗ ಆಲ್ರೆಡಿ ಗೊತ್ತು ನಿಕ್ಲಿಗೆ ಮತ್ತು ಡಿಮಾರ್ಟೆಡ್ ಪೂರ ವೀಡಿಯೋ ಶೂಟ್ ಪೂರ ಮಲ್ಪರ ಇಜ್ಜಿ ಸೊ ಅಂಚದು ನಮ್ಮ ಇಲ್ಲ ಕೆಲವು ಐಟಮನ್ನು ಕೆತ್ತೊಂದು ಅವ ಬೊಕ್ಕ ಐಸ್ ಕ್ರೀಮ್ ಪುದೈಡ್ ತಿಂದು ಸೊ ಅವ ಬೊಕ್ಕ ಸೀದ ನೆಕ್ಸ್ಟ್ ಪ್ಲೇಸ್ಗೆ ನಮ್ಮ ಪೋಯ ಸೊ ಏನ ಬಣ್ಣ ಇಂಚನೆ ಡಿಮಾರ್ಟ್ ವಿಸಿಟ್ ಮಲ್ಪಕಂದು ಪೋಯಿನಿ ಗೈಸ್ ನಮ್ಮ ಇತ್ತೆ ಬಸ್ ಫುಲ್ಲ ನಮ್ಮ ಇತ್ತೆ ಉಡುಪಿಗೆ ಹೋಗಿಲ್ಲ ಆಮೇಲೆ ಇದು ಹಾಯ್ ಪಣಿ ಅಪ್ಪ ಹಾಯ್ ಸ್ಪೆಷಲ್ ಗೆಸ್ಟ್ ಬಂದಿದ್ದ ಮೇರಿ ಅನ್ನ ಅಣ್ಣ ಸೊ ಆರು ಮಂಡಿ ಅಂತ ಬೈದಿನ ಮಂಡಿಯ ಮೈಸೂರು ಉಂಡ ನಾನು ಪಡೆದು ಬೈದಿನ ಸೊ ಅವರಿಗೊಂಚೂರು ತಿರ್ಗಾಗ ಹಾಕೊಂಡು ನಮ್ಮ ಚುಟ್ಟಿದ ಬೈದಿನ ಅಪ್ಪಾಜಿ ಗಾಯ್ಸ್ ದುಮ್ಮು
ನೆಡಲೇ ದುಡ್ಡಿಗೆ ಎಲ್ಲ ತುಲೆ ಪಕ್ಕಡೆ ಗಾಯಿ ಸಾರ್ನ ದುಡ್ಡಾರಿ ಕೊಟ್ಟಿದ್ರು ಪಂಡ ಹೆಂಗೆ ಪಂಚೂರ್ವಿ మరి వీడియో మళ్ళీ పోయింది సో అయిపోయి పోతుందా చిన్న పండే మధ్యాహ్నం దొమ్ము తీయరప్ప పోతుంది నేను నా మండే గడ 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 ವಾಯ್ಸ್ ಕೇಳಿ ಆಗ್ತಿರೋದಿಲ್ಲ ಬಟ್ ರಾಶ್ ಏನೋದ ಗಾಯ್ಸ್ పోయా రెండు మాలు పోయా కొంచెం వీడియో తెప్పరా కొంచెం మాలు వీడియో తెప్పరా ఒక ನೆಕ್ಸ್ಟ್ ಡಿಮಾರ್ಟ್ పోయಾ ಡಿಮಾರ್ಟ್ ಅಂತೂ ಫಸ್ಟಿಗೆ ವಿಡಿಯೋ ಮಾಡಿ ಪರೀಕ್ಷೆ ಏನೋ ತುಂಬ ವಿಡಿಯೋ ತೆಗಿತಾರೆ ತಾಯಿಟ್ಟು ವಿಡಿಯೋ ಮತ್ತೆ ಮಾಡಿ ಪರೀಕ್ಷೆ ಡಿಮಾರ್ಟ್ ఉంటే ಸಾಮಾನು ತೆಗೆಸೊಂದತ್ತ ಸೊ ಜಾಸ್ತಿ ಇದ್ದಿ ಮಂಚಿ 700 ರೂಪಾಯಿ ಜಾಸ್ತಿ ಶಾಪಿಂಗ್ ಅಂತ ಬತ್ತ ಸೊ ಇತ್ತೆ ನಾನು ಈಗ ಮಾಡ್ಕೊಂಡು ಹೋಗ್ತಾ ಇದ್ದ ಸೊ ಮಾಡ್ಬೇಕಿದ್ದಂತ ಬಂದು ಮಾಡ್ಬೇಕಿದ್ದ ಗೈಸ್ ಯಾಕೆ ವಿಡಿಯೋ ಮಾಡ್ಕೊತಿದ್ದೆ ಬರೀ ನಾನೇದು ಹಚ್ಚರು ಈ ಬಸ್ ಒಟ್ಟು ಗಂಟೆ ಮಾಡಿ ಒಟ್ಟು ಬಸ್ ಬೇಕಬೇಕಿದ್ದು sitte nama Malpe beach പോയിട്ട് കണ്ടടാണ് Malpe beach നമുക്ക് ദുമ്പട് ബല്ലത്ത ಎಲ್ಲೆಲ್ಲ ಗಮ್ಮತ್ತಪ್ಪ ಸಂಡೇ ಆತ ಗಾಯ್ಸ್ ಅಂಚೆ ಜನ ಇಲ್ಲಿ ಬೆಸ್ಟ್ ಜಿನ ಬೋರ್ ಆಯ್ತು ಬೊಕ್ಕ ಇನ್ನೇನು ಫೆಸ್ಟಿವಲ್ದ ಸ್ಟಾರ್ಟ್ ಆಯ್ತು ನನಗೆ ಸೇತ್ ಮೇಲೆ ಕಪೂರ್ ಉಂಡು ತೋಚ್ಪ ಬ್ಯಾನ್ ಮಾಡಿ ಗಮ್ಮತ್ತಿತ್ತು ಮಾಡಿ ನಮ್ಮ ಸಂಡೇ ಬರ್ತೀನಂತ ತುಲಾ ಇಂಚೆ ಬಸ್ ಹಾಯ್ ಗೈಸ್ ಮನ್ ಇರಲಿಲ್ಲ మన గాంధీ తాత పెళ్ళి గాంధీ తాత మరి నా బర్త్డే ఇస్తుంది అని పోయిದ್ರು బీచ్డుಲ್ಲ ಬಲೆ ಮಸ್ತು ದೊಮ್ಮುಂಡು ಆಂಡಲ ಬೈಯಂಗೆ ಬರ್ರೆ ಆಪುಚ್ಚಿನ ಕತ್ತಲೆಗೆ ಬೈದಿ ಆಂಡಲಿನಿ ಐತಾರೆ ಏತು ಗಂಡೆ ಬಲೆ ಜಾಸ್ತಿ ದಿನ ಹೆಜ್ಜಿಗೆ ಬೋಡಣ ಬಲೆ ಬೋಟಿಂಗ್ ಅವಳೊಂಜಿ ಬೋಟು ಮಲ್ಲ ಬೋಟು ಬೊಕ್ಕ ಒಂದು ಫ್ಲೋಟಿಂಗ್ ಬ್ರಿಡ್ಜ್ ನಿಕ್ಲಿಗೆ ಪಗ್ಗೇಲಿ ಬರ್ಪುನ ಇಕ್ಲ ರಾತ್ರಿ ಬರ್ಪುನ ಇಕ್ಲ ಮಸ್ತ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಮಾತಾಡ್ಲಿಕ್ಕೆ ಗೊತ್ತಿಪ್ಪು ಆಲ್ಮೋಸ್ಟ್ ನಮ್ಮನ ತೂಳು ತಕ್ಕಳು ಪೂರ ಆಲ್ಮೋಸ್ಟ್ ನೆಟ್ಟು ಪತ್ತಿಪ್ಪೇರ ಸೊ ನಮ್ಮ ಆಯ್ಗೆ ತಿರ್ಗುದಿಜ್ಜೆ ಜಾಸ್ತಿ ಸೊ ಆಯ್ಗೋಸ್ಕರ ಆಯ್ಗೆ ತೋಚ್ಪಾರಂದು ನಮ್ಮ ಬತ್ತಿನಾತೆ ಒಂದೇನೋ ಮಾಮು ನಮಗೆ ಸೊ ಆಯ್ಗೆ ಮಂಡ್ಯಡಿಪ್ಪುನ ಮಂಡ್ಯಡಿನೇ ಬೋಯ್ದೆ ಸೊ ಆಯ್ಗೋಸ್ಕರ ನಮ್ಮ ಬೀಚಿನ ತೋಚ್ಪಾರೆಗಂದು ಬೈದ ಸೊ ಗಮ್ಮತ್ತಪ್ಪ ಅಕ್ಲಿಗೆ ದರ್ಜನ ಅಕ್ಲ ಪಾರ್ಟ್ನರ್ಶಿಪ್ ಡಗಲ್ ಪಾರ್ತೆರು ಪೂರ ಮಲ್ಪೆ ಗಾಯ್ಸ್ ಯಾನ್ ಬೋರ್ತಿ ದಾದಾಳು ಸಿಸ್ಟರ್ಲ ಗೊಬ್ಬುದಿತ್ತ ಆ ಪೂರ ವಿಡಿಯೋ ಮಲ್ದಿತ್ತ ಪೂರ ಡಿಲೀಟ್ ಆಗಿ ಹೋಗ್ತೀನಿ ಮಾರೆ ನಂದು ಹೆಚ್ಚ ನೀರು ಪ್ಯಾಂಟ್ ಬರೀ ಚಂಡಿ ಹಾಕ್ಬೇಕು ಬಸ್ಸಿಗೆ ನರಕ್ಕೆ ಹಾಕು ಮಾರೆ ಓಡ್ಸಿ ಅಂಚೂರು ಮಿತ್ತು ಪಪ್ಪ ಆಗಲು ಉಳ್ಳೇರಲ್ಲ ಅಂಚೂರು ಮಿತ್ತು ಹೋದ ವೀಡಿಯೋ ಮಲ್ಪ ಸೊ ಗೈಸ್ ತುಯ್ಯರದ ನಮ್ಮ ಜಸ್ಟ್ ಇಂಚನೆ ತಿರ್ಗಾರ ಬರ್ತೀನಿ ಬತ್ತಿತ್ತಾಯ್ತು ಅಂಚನು ಅಂಚಾದು an outfit in Chondo Chokuda ಸೊ ಮಧ್ಯಾಹ್ನ ಪೂಜೆ ಆ ಜೋಕುನ ಟೆನ್ಷನ್ ಕೊಬ್ಬೇರ ದೂರೋಡ್ ಬತ್ನಕ್ಲಿ ಪೂರ ಮಧ್ಯಾಹ್ನ ಪೂರ ಬೆಸ್ಟ್ ಆದರೆ ನಮ್ಮಕ್ಕೆ ದೊಂಬುಡು ಪೂರ ಕರಂಚು ಓಪನ್ ಐತೆ ಆ್ಯಪಿ ಸೊ ಬೊಕ್ಕ ಏನು ವ್ಲಾಗನ್ನು ಕಂಟಿನ್ಯೂ ಮಲ್ಪೆ ಬೀಚ್ ಇರ್ದಾಯ್ಗ್ಲಿ ಇಂಚನೆ ಬರ್ತೀನಿ ನೇರೊಂಚೂರು ವೀಡಿಯೋ ಮಲ್ಪೇರಿಗೆ ಸೊ ವೀಡಿಯೋ ಮಲ್ತಾ ಬೊಕ್ಕ ಏನಿಗ್ಲಿ ಬೊಕ್ಕ ವ್ಲಾಗ್ನ ನಾನು ಕಂಟಿನ್ಯೂ ಮಾಡ್ತು ಓಕೆನಾ ಬಾಯ್ ಸೊ ದಾದನ ಪುಣ್ಯ ಅದಕ್ಕೆ ಮನಸ್ಸಣ್ಣ ಮಾರೆ ಬರ್ರಿಗೆ ನೋಟಗು ಏನಿ ಅಣ್ಣನ್ ತೋಜಲ್ಲ
ನೆರೆದು ಪಾಡಿಯೇ ಇರು ಒಟ್ಟು ವೀಡಿಯೋಗ್ರಾಫರ್ಗೆ ಖಾಲಿ ನೆರ್ಪುನೇ ಕಾಯಿ ಎಂಚಿನ ವೀಡಿಯೋ ಮಾಡಿ ಗೊತ್ತಾಗ್ಚಿ ಅವು ಪೋಸ್ ಅಮ್ಮ ಇದ್ದಿ ಒಂದು ಪೋಸ್ ಅಮ್ಮ ಇಜ್ಜಿ ನಮ್ಮ ಮೂಲು ಒಂದಿಕ್ಕ ಫೋಟೋಶೂಟ್ ಮಲ್ಲ ಮೇನ್ ಮಲ್ಲ ವೀಡಿಯೋಗ್ರಾಫರ್ ಒಂಜಿಲ್ಲ ಅನ್ಬೋದು ಎప్పుడు ಒಂಜಿ ಫೋಟೋ ಅಲ್ಲ ಆಪಚೇರಿ ನೆಕ್ಸ್ಟ್ ಟೈಮ್ ಬರ್ನಿಗೆ ನೆನಪೆ ಗೊತ್ತಿಲ್ಲ ಸ್ಟೋರಿದಾಗಲೆಲ್ಲ ಸರ್ಪೆ ಒಂಜೊಂದು ಪೋಸು ಬರೀ ದೂರ ಹಾಂ ಸಾರಿ ಗಾಯ್ಸ್ ಸರ್ ತಗೊಂಡಿಲ್ಲ ನೇರೊಂದಿಲ್ಲ ನೀನು ಕುಂತೀಯ ನೀನು ಕುಂತು ವಾಟರ್ ಮಸ್ತ್ ಬಜ್ಜಲ ಸ್ಟಿಕ್ ಹಾಕೊಂಡೆ ಹೆಡ್ ಮಸಾಜ್ ಕೊಡಿ ಗಾಡಿ 60 ನಿಜವಾದ 140 ಆ್ಯಂಡ್ 150 ಕೊಡ್ದು 2 ಜನ 10 ನಿಮಿಷ ಒಂದು ಪವರಿಗೆ ತೂಕ ಏನು ಪುಂಡಿ ಮುಖ್ಯ दो आदमी को भैया करो हाँ बटलर हिंदी हमारा पूरा बटलर हिंदी यार नलकुल्लो ना ऐसे चक्कर एक बड़े मैसेज मंतुंडे तो कहीं तो जानदार कदा ये सब वाहन मुने तो मंतुंडे ना ಸಾಲ್ಟ್ ಒಂದು ಕಿಲೋ ಕಡಿಮೆ ನಂದು ತುಂಬು ಮನೆಗೆ ಬಂದು ಮಧ್ಯಾಹ್ನ ಟೈಮಿಂದ ಹೊಡೆದಾದಲ್ಲಿ ಟೈಮ್ ಇಚ್ಚಿ ಮಧ್ಯ ಮೆತ್ತು ಹೋದ್ರೆ ಎಷ್ಟು ಮಂದಿ ಕೊಡ್ತೆ ಅದಕ್ಕೆ ಬರ್ತೀನಿ ಅಷ್ಟು ನೆಕ್ಸ್ಟ್ ಕಸ್ಟಮರ್ ಕುಲ್ಲಿಯರು ನೆಕ್ಸ್ಟ್ ಕಸ್ಟಮರ್ ಫಸ್ಟ್ ಕಸ್ಟಮರ್ದ ರಿವ್ಯೂಗೆ ಏನಂಗ ಹೇಗಿತ್ತು सुपर सुपर हाँ सुपर बोला सुपर ओ ये कोकोनट आयल सुपर ಮಾಡಿದಿರಿ कन्नड़ हाँ सब्सक्राइब करो मेरे चैनल को रक्षी तुलु टॉक्स नाम सरी कन्नड़ आता है तुमको ಸ್ವಲ್ಪ ಸ್ವಲ್ಪ नहीं आता है सीख रहा है बोले स्टिकर गिक्कर ಮಾತಬಹುದು ಇದು ಮುಳ್ಳ ಕೆಲವು ಜನ ಬೀಚ್ ಎದುರು ಗೊಬ್ಬು ಒಂದಿಲ್ಲ ಇಂಚೆ ಗೊಬ್ಬು ಇರ ಮಾರೆ ಏನು ಕೊಂಚ ಮಿನಿಟ್ ಮುನ್ಕುಲ್ಲಾರ ಒಂದಿಚ್ಚೆ ಪ್ಯಾರಾಶೂಟ್ ನಂದು ಪ್ಯಾರಾಶೂಟ್ ಅದು ಸಾರಿ ಪ್ಯಾರಾಚೂಟ್ ಹಸ್ಪಡ ನೋ ಬ್ಲಾಗ್ ಮಲ್ಪರೆ ಕೂಡಿ ನಿಚ್ಚು ಬ್ಲಾಗ್ ಮಲ್ಪುದು ಎಲ್ಲ ತೂವಾಡೆ ಮಲ್ಲಿ ಫಸ್ಟಿಗೆ ಎಜಿಟೇಷನ್ ಅವನಿತ್ತು ಮಸ್ತ್ ವೀಡಿಯೋ ಮಲ್ಪರೆ ಪುರ ಬಟ್ ಇತ್ತ ಅದೇ ಎಜಿಟೇಷನ್ ಅಂತೂ ಚಿದ ಹೇಳ್ಕೊಂಡ ಅಂತ ಗೊತ್ತಿಲ್ಲ ಅವಿಂದ ಸರಿ ಕೂಡ ಲೈಫ್ ಒಳ್ಳೆತ ಯೂಟ್ಯೂಬರ್ ಹಂಗೆ ಗೊತ್ತಿಲ್ಲ ಯೂಟ್ಯೂಬರ್ನಲ್ಲಿ ಯೂಟ್ಯೂಬರ್ ಬರ್ತೇನೆ ಅಣ್ಣಲ್ಲ ಮತ್ತೆ ನಂಗೆ ಮಲ್ತು ಬಿಟ್ಟು ನಾಚಿಕೆ ಅಂತ ಓಲ ವೀಡಿಯೋ ಮಲ್ಪರೆ ಸ್ಪಾನ್ಸರ್ ಮಲ್ತೊಂದಿಲ್ಲ ಬೊಕ್ಕ ಪೂರ ಜನ ನಂಗೆ ತೊಗೊಂಡಿದ್ದೇವೆ ಅಂಡರ್ ಮಲ್ತೊಂದಿಲ್ಲ ಬೊಕ್ಕ ಏನಪ್ಪಲ್ಲ ಕೆಲವು ಜನ ಮಲ್ಪೇರು ಖಾಲಿ ವ್ಯೂಸ್ ಮಟ್ಟ ತೋರಿಸ್ಪಾವ ಮಾತಿರುಚಿ ಫೋನ್ ಕಡೆ ಪಾತಿರುಚಿ ವಾಯ್ಸ್ ಓವರ್ ಕೊಡ್ತಾರೆ ಸೊ ಅದಕ್ಕೋಸ್ಕರ ವೀಡಿಯೋ ಮಾಡ್ತೀನಿ ನಾನು ಏರ್ಕೊಂಡ್ರೆ ಕೇರ್ ಬಂತು ಯಾಕಂದ್ರೆ ಹೊರ ಮಾತ್ರ ಬರ್ಬತ್ತಾ ಪ್ಲೇಸ್ ಹೊರ ಬರ್ತಾ ಬೊಕ್ಕ ವಿಸಿಟ್ ಮಾಡ್ಪೂಜ ಬೊಕ್ಕೊಂತ ಸಮಯ ಬೊಕ್ಕ ವಿಸಿಟ್ ಮಾಡ್ತಾನೆ ಈ ಜನಕ್ಕೂ ಸೇಮ್ ಬರ್ಪೂಜ ಬೇರೆ ಬೇರೆ ಜನ ಬರೋದು ಬೇರೆ ಸೊ ನಮ್ಮದೇ ಕೇರ್ ಮಾಡ್ಬೋದು ಸಾಲ್ಡಿ ಸಾಲ್ಡ್ ಅಂಡ್ಗೆ ಬುರ್ಚ ಮುಟ್ಟೊಡ್ಚದು ನಮ್ಮ ഇതിപ്പോൾ എട്ട് ചെപ്പി രണ്ട് ജനാല
పోందుల్లా అండ్ మొక్కల్లా ఏ కొడుతూ మారకాట్ కచ్చాకని ಪಾಡ ಓ ಇದಾದಂತ ಮುಖ ಬಾಡ ಬಸ್ ಬರ್ಪುಣ ಅದು ಹುಡ್ಗ ಐಸಿ ನನಗೆ ಗೊತ್ತಿತ್ತು ರಾತ್ರಿ ಎಂಡ ಬರ್ಪು ಮೂರು ಬಗೆದ್ದಿನ ಕತೆ ನಂಗೆ ಗೊತ್ತಿತ್ತು ಟ್ಯಾಟು ಮಾತ್ರ ಪಾಡ್ರು ಟ್ಯಾಟು ಮಾತ್ರ ಪಾಡ್ನ ಕುಲ್ಬಲೆ ಟ್ಯಾಟು ಪಾಡ್ಬಲೆ ನೀವು ಹೋಯ್ತಿರಣ್ಣ ಪೂರ ಬರ್ಪಿರ್ತುಲೆ ಒಂದು ಬರೆದು ಬರ್ಪಿರ್ ಬುಟ್ಟಡಿ ಬಾರ್ ಉಂಡು ಪೋಡಂಡ ಬಾರ್ಲ ಕಿಂಗ್ ಫಿಶರ್ ಬಾರ್ ಬಾರ್ ಬಡಿ ಬಾರ್ ಉಂಡು ಪನಿ ಪನಿ ಯಾನಿ ನನ್ನ ಪಂಡೆಗೆ ಹಾರ್ವನಂತ ಏನ ವಾರ್ಲ ಕಿಂಗ್ ಫಿಶರ್ ಅಲ್ಲ ಅತ್ತೆ ಕಿಂಗ್ ಫಿಶರ್ ಅವು ಆಯ್ತು ಪುದರ್ ಕಿಂಗ್ ಫಿಶರ್ ಅತ್ತ ಬಾಟಲ್ ಅದೇ ಕರೆಕ್ಟ್ ಅದ ಮೊನ್ನೆ ಬಟ್ ಪಾತ್ರ ನಂಗೆ ಮಿಸ್ಟೇಕ್ ಕಾಂಡ ಬಸ್ ಇಟ್ಟು ಹೋಗಿಲ್ಲ ಉಡುಪಿ ಉಂಟ ಮಲ್ಪೆರ್ದು ಉಡುಪಿಗೆ ಹೋಗಲ್ಲ ನೋಡು ಗಡ ಒಂದು ಅದಂಗಡಿ ನೋಡು ಅಡ್ಡರೆ ಅಂತ 3 ಗಂಟೆ ಕರಿ ಉಂಟು 3 ಗಂಟೆ ಅಂಡ ಅಂದ ಇಲ್ಲ ಪೋದು ಅನಸ್ ಮಂತು ಕಂದೆನ್ನದಿತ್ತ ಬ್ಲಾಕ್ ಅಂಡ್ ಮೂಲೆ ಒಲ ಉನಸ್ ಮಂತು ಇದು ಒಬ್ಬೊಬ್ಬು ಸಾಕಪ್ಪ ಮಾತ್ರ ಉನಸ್ ಮಂತು ಅಲ್ಲಿ ಮೂಲೆ ಪೂರ್ವೆ ದೇಗ ಕಾಯಿಸ್ತಾ ಮೆತ್ತ ರಿಟರ್ನ್ ಬಂದಿಲ್ಲ ನೀರಿಗೆ ಸೊ ಫುಲ್ ಸಾಕಂಡು ಬೆಗತ್ತು ಸಾಕಂಡು ಒಂದು ಕಡೆ ಪೋತ್ ಕೆಟ್ಟಿ ಸಾಯ ಸೊ ಡಿಮಾರ್ಟ್ ಶಾಪಿಂಗ್ ಮಲ್ದೆ ನೈಟೆ ನಿಂಡು ಬೊಕ್ಕ ಪೋ ತೋರಿಸ್ಕೊಂಡು ಸೊ ಇಲ್ಲ ಪೋದು ಸೊ ಗಾಯ್ಸ್ ಈ ವಿಡಿಯೋ ಇಡಿಗೆ ಎಂಡ್ ಮಲ್ತೊಂದುಲ್ಲ ನೆಕ್ಸ್ಟ್ ಒಂದು ಹೊಸತು ವ್ಲಾಗ್ ಪತ್ತೊಂದು ಬರ್ಪೆ ಸೊ ಈ ಟ್ರಿಪ್ ವ್ಲಾಗ್ ಇಷ್ಟ ಆತನ ಪಂದೆನ್ನೊಂದುಲ್ಲ ಸೊ ಕೆಲವು ಫೋಟೋಸ್ ಮಾತ್ರ ಶೇರ್ ಮಂದೆ ಏರೇನು ಹೊಸತು ವಿಡಿಯೋ ತೊಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ನಿಗಳ ಫ್ರೆಂಡ್ ಮತ್ತು ಶೇರ್ ಮಲ್ಪಲೆ ಪಡೊಂದು ನೆಕ್ಸ್ಟ್ ಒಂದು ಥ್ರಿಲ್ಲಿಂಗ್ ಆಯ್ನ ವಿಡಿಯೋಡೊಟ್ಟು ನಿಗಳು ಒಟ್ಟು ಗ್ಯಾನ್ ತಿಕ್ಕುವ ಅಡೆಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.